ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಇನಿ ವೀಕ್ ಡೇ ಬುಧವಾರ ಅಂಚ ನಮ್ಮ ಫ್ರೆಂಡ್ಸ್ ಪೂರ ಒಟ್ಟಾದೊಂಜಿ ಡಿನ್ನರ್ ಪ್ಲಾನ್ ಮಂದ ಪಂಡ ನಮ್ಮ ಗ್ರೂಪ್ ಒಂಜಿ ಅಕ್ಕ ಉಲ್ಲೆರ ಅಕ್ಲನ ಫುಲ್ಲು ಫ್ಯಾಮಿಲಿ ಊರು ಸೆಟಲ್ ಆಪಿನ ಅಕ್ಲನ ಅಂಚ ಅಕ್ಲೆಗ್ ಫೇರ್ವೆಲ್ ಅಕ್ಕ ಅಂಚ ಮುಲ್ಪ ಬಾರ್ಬಿಕ್ಯೂ ನೇಷನ್ ಉಂಡು ಅಡೆ ಪೋಂದುಲ್ಲ ಬೊಫೆ ಮುಲ್ತ ಬಾರ್ಬಿಕ್ಯೂ ನೇಷನ್ಗೆ ಯಾಲ್ನ ಫಸ್ಟ್ ಟೈಮ್ ಪೋಪಿನಿ ಪೂರಲ್ಲ ಫಸ್ಟ್ ಟೈಮ್ ಒಂದೇನು ಅಂಚ ಪೋಯ್ ರೀಚ್ ಆಯಾ ಅಲ್ಲೇ அது எங்களை ஹேண்ட்ஸம் போயில்லைர் டோன்ட் ரன் பாபு பல் போடுச்சு ஆமா பல மெல் ஹாய் అవునులే పోయి భలే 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 కమ్ ಮುಕುಲ್ ಬರ್ತದ ಬ್ಯಾಟಿಂಗ್ ಸೂರ್ಯ ಕಿಡ್ಸ್ ಗ್ರೂಪ್ ಉಂಡು ಅಲ್ಲಿ ಶೌರ್ಯ ಅನ್ನ ಹಾಯ್ ಹೌ ಇಸ್ ಇಟ್ ಏನ ಫುಡ್ ರಿವ್ಯೂ ತಿನ್ನಂದ ಫುಡ್ ರಿವ್ಯೂ ಕೊಡ್ತೀನಕ್ಕಲ್ಲಿ ಚೆನ್ನಪ್ಪ ತಿಂದರೆ ಮಲ್ಲ ತನ್ನ ಮಲ್ಲ ಇವ್ರ ಊರು ಪೋಪಿನೇ ಏಪು ಪೋಪಿನಿ ಇವ್ರ ಊರಿಗೂ 25 ಗೊತ್ತಾಗ ಏನ ಬೋರ್ಡು ఇంత ఉండు పాపడు ఉండు ఇందా సాయ్ ఇంత పోడే ఓ అవులు ఐస్ క్రీమ్ అవులకే ఇంకా భలే ఇడే భలే ఓ పోడు నే మూలు స్వీట్ ఉండు భలే ಓ ಬೋರ್ಡು ಓಕೆ ಮಾಮ ಕೊರ್ಪೇರು ವೆಯ್ಟ್ ಡೋಂಟ್ ಟೇಕ್ ಅವತ್ತು ಮಾಮ ಪ್ಲೇಟೆಡ್ ಪಾರ್ತ್ ಕೊರ್ಪೇರು ವಾ ವಾ स्वीट होगा खट्टा मीठा होगा ಹಾಯ್ ದಿಯಾನ್ ಎಂಗಲ ಊರ್ದ ಗೆಸ್ಟ್ ಏರಿಯಾ ಮಸ್ತ್ ಸರ್ಪ್ರೈಸ್ ಪಂತಿನ ಇಜ್ಜಿ ಬೈದಿನ ಶ್ರೀಯಕ್ಕ ಊರು ಪೋಪಿನಾರ್ ಮೇರ್ ಹಲೋ ಕಿಡ್ಸ್ ಅವಲುಲ್ಲೇರ್ ಬಾಯ್ಸ್ ಮೂಲುಲ್ಲೇರ್ ಹಾಯ್ ಬಲ್ಲಯ್ಯ ಸಾಗರ್ ಶರತ್ ಅನ್ನ ದಿವ್ಯ ಅನ್ನ ಬಿಸಿ ಇರ್ಲೇರ್ ತಿನ್ನಿ ಧೀರಜ್ ಅನ್ನ ಪ್ರವೀಣ್ ಅನ್ನ ಗ್ರೀನ್ ಹೀರೋ ಉಲ್ಲೇರ್ ಅರೆ ಬೇಜಾರ ಅಪ್ಪುಣ ಹಾಯ್ ಬಲ್ನೆ ಇರ್ಲಾ ಹಲೋ They don't have green, only that. Innave kulfi ave. Huh? Alle avo. Inda okay? Mango kulfi. Sai ice cream board ge. Anna ice cream cold undu tule.
ಸಾಯಿಗೆ ಡೌಟ್ ಕಟ್ ಮಂತ್ ಕೊರ್ನೇಕ ಐಸ್ ಕ್ರೀಮ್ ಅತ್ತ ಅಂತ ಓಕೆ ಟಾಪಿಂಗ್ಸ್ ಬೋಡೆವು ವಿಚ್ ಒನ್ ಯು ವಾಂಟ್ ಇನ್ನೊಂದು ಅವು ಅವಲ್ಲಿ ಟಾಪಿಂಗ್ಸ್ ಹೋಗ್ಬೋದು ಮೊಕುಲ್ ರಡ್ಜನ್ನ ತೂಲೆ ಯಾರ ಒಂಜಿ ಜ್ಯೂಸ್ಗೆ ರೆಡ್ ಸ್ಟ್ರಾ ಪಡೆದು ಬರ್ತೀನಿ ಸ್ಪೆಷಲ್ ಫಿಶ್ ಫ್ರೈ ಅವೇ ಆನ್ ಪನ್ನ ಮೀನು ಫ್ರೈ ಬೋಡ ತಿನ್ನ ಸಾಯ್ ಬೋಡೆ ಫುಡ್ ಏನು ಚೈತಂಡ ಏನು ಇಷ್ಟ ಅಂಡ ರಿಯಲಿ ಇರೇಕ್ ದಾದ ಇಷ್ಟ ಅಂಡ್ ಸಾಯಿ ಜ್ಯೂಸ್ ಇಷ್ಟ ಏನಿಗೆ ಅವೇನೇ ತಿಂದೀನಿ ಎಸ್ ಯಾದ್ವಿ ಊರು ಪೋಪಿನತ ನೀಹಾಗ ಫ್ರೆಂಡ್ ಇಜ್ಜಿ ಬೊಕ್ಕದಾದ ಅನ್ಪೊನ್ ಬಕೀರ್ ಬರ್ಪರತ್ತೆ ರಿಟರ್ನ್ ಆರ್ ಬರ್ಪುಜೆ ಯಾದ್ವಿಗ ನೀವು ಫ್ರೆಂಡ್ ತಿಕ್ಕುವೇರ್ ನನ್ನ ಊರುಡು ಅಂದೆ बोले बोले हाँ बोले किड्स बोले थैंक यू बोले बोले सत्या गुड आते 10 out of 9.5 हाँ जोर पाते रोड के नुजी माइक के ఫుడ్ ఏం చేస్తుండా అమ్మ ఫుడ్ ఏం చేస్తాడు అమ్మ ఫుడ్ ఏం చేస్తుండా ఫుడ్ ఏం చేస్తాడు సూపరా ಫುಡ್ ಏನು ಚೈತಂಡ್ಯಾ ಏರಾಗ ಏನು ಇಷ್ಟ ಅಂಡ ಏನೇ ಏರಾಗ ಅವೇ ಮೊಕ್ಕಲ ಸರ್ವಿಸ್ ಮಸ್ತ್ ಐಟಂಡ್ ದೇ ಮೊಕ್ಕಳಿಗೆ ರಡ್ಡು ಜನಕ್ಕೆ ಮುಲ್ತು ಪೋರೆ ಮನಸ್ಸಿಜ್ಜೆ ಮಾಡ್ರೆ ಏನಾಗಲಿ ಕಿಚನ್ ಕ್ಲೋಸ್ ಮಾಡ್ತಾರೆ ಊರು ಪೋಪಿನಾರ ಏನ್ ಚೈತನ್ ಫುಡ್ ಊರು ಪೋಪನ ಬಾರಿ ಖುಷಿತ ಸಂಗತಿ ಫುಡ್ ಏನ್ ಚೈತಂಡ ಆನಲ್ಲ ನಿಖಲ ಒಂಜಿ ಪೂರ ಸರ್ವಿಸ್ ಬಾರಿ ಖುಷಿ ಒಂಜಿ ರಡ್ಡು ತಿಂಗಳು ಕೂಡ ವೀರ ಬರ್ಬೋದು ಏ ನಿನ್ನ ತಿನ್ನಾತ ಜಾ ಮೇರ್ ಫುಲ್ ಏನ ಕಾಸು ವಸೂಲ್ ಮಂತಂದಿರ್ಲಿರ ಏನ್ ಚೈತನ್ ಫುಡ್ ನಿಖಲ್ನ ಎಡ್ಡೈತಂಡ ಫುಡ್ ಏನ ಏನ ಇಷ್ಟ ಅಂಡ ಮೇರ್ಲ ಫೇರ್ವೆಲ್ದ ಗೆಸ್ಟ್ ಇನ್ ಎಂಕಲ್ನ ಮೇರಿ ಯಾರ್ ಸ್ಮೈಲ್ ಒನ್ ಕೊಡು ಬಿಲ್ಡಿಂಗ್ ಮಿನಿಗೆ ತೋನವರ ಫುಲ್ ಬಿಲ್ಡಿಂಗ್ ತೋನವರ ಇಂದು ಎಂತ ಮಾಡುದು ಈಗೆಲ್ಲ ಮನಸ್ ಮಾತ ಅಂಡ ಮಕ್ಕಳ ಪೂರ ಫೋಟೋ ಶೂಟ್ ಅವನುಂಡ ಜಾಗ ನಮಕ್ಕೆ ಬುಡ್ದು ಕೊಡ್ತಿಲ್ಲ ಕೊಂಡ ಚೇತನಕ್ಕನ ಫೋನ್ ಮೆಮೊರಿ ಫುಲ್ ಅವೇನಿ ಮೆಮೊರಿ ಫುಲ್ ಮೂಲೋಡ್ತಿ ಹೀರೋಯಿನ್ ಪಾಪ ಅರೆಗ್ ಮಂಡೆ ಬೆಚ್ಚಾತಂಡ್ ಏನ ಹಾ ನಾನೊಂಜಿ ಬತ್ತುಂಡು ಸೆಕೆಂಡ್ದ ತೆಲ್ಪುಲೆ ಬಂಜುಲೆ ಮನ್ಪುಲೆ ಕೆಲವು ಪ್ಲೇಟ್ ಖಾಲಿ ಆತಡ ಅವಳು ಲಿಕ್ಕಿ ಸಪುರ ಡಯಟ್ ಮೆನಿಂಡ ಇರೇಗ ಮಂಡೆ ಹಿಡ್ದು ಮಿತ್ತು ಪೋಪುಂಡಿ
ಇರೇಗ ನಾನು ಏನಕ್ಕೆ ಫೋಟೋ ಊರು ಹಿಡಿದ್ದೀರ ಕಾಯಿನ್ ಬೋರ್ಡ್ಗೆ ಅವೇನ ತೂತೆ ಪಾಡ್ನ ಓ ಕೈಲಾಶ್ ಪರ್ವತ ನೇಟ್ ಮುಳ್ಳುಂಡ ನಮ್ಮ ವನಸ್ಮತ ಅಂಡ ಮಸ್ತ್ ಗಮ್ಮತ್ ಅಂಡ ಅದೇ ಮಸ್ತ್ ಗಮ್ಮತ್ ಅಂಡ ಅತ್ತೆ ಇಟ್ಟ ಪಿರ ಏಪ ಫ್ರೈಡೆ ಗೊಂಜುಂಡು ನಾನು ಐತ ಗಮ್ಮತ್ ಉಂಡು ಇಂದು ಶೆಟ್ಟಿ ಗ್ರೂಪ್ಸ್ ಅವು ನನ್ನೊಂಜಿ ಫ್ಯಾಮಿಲಿ ಗ್ರೂಪ್ ಉಂಡು ಅಂಚ ಅಂಡ್ ಏನಿತ್ತ ಈತೆ ನಾನು ಇಲ್ಲಕ್ಕೆ ಪೋಪಿನಿ ಜೆಪ್ಪುನ ಎಲ್ಲ ಡ್ಯೂಟಿ ಉಂಡು ಎಲ್ಲ ವೀಕೆಂಡ್ ಅತ್ತೆ ಮೆರೆಗು ದಿನ ಅಲ್ಲ ಡ್ಯೂಟಿ ಅಂಚ ಅಂಚ ಎಮ್ಮೂಲು ಲೂಲು ಉಂಡು ಬಿಲ್ಡಿಂಗ್ ಲೂಲು ಏನಕ್ಕ ಶಾಪಿಂಗ್ ಮನ್ಪರುಂಡ ಶರತನ್ನ ಶಾಪಿಂಗ್ ಮಿನಿಮನ್ ಪವರ ದಾದೆ ಬರಡ್ ಅಂದ್ರೆ ಇರ್ನದೇ ಆರು ಎನ್ನ ಕ್ಯಾಮ್ರಾ ಆನ್ ಆನಾಗ ದಾಲ ಪಾತಿರುಜಿರು ಬಾಕಿ ಟೈಮ್ ಕಚ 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 ಒಂದು ಪುಂಡರ್ ಈರ ರಾಜೇಶ್ ಅಜ್ಜ ಎನ್ನ ಮಗೆ Yes.